ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನಿತ ವಿಡಿಯೋ ಎಂಕ್ ಮೂಲೆ ಪಂಡ ಕಿಚನ್ ಸ್ಟಾರ್ಟ್ ಮಲ್ತದ್ದು ಕಿಚನ್ ಎಂಡ್ ಮಲ್ಪುನ ಒಬ್ಬೆ ಪ್ಲಾನ್ಸ್ ಇಜ್ಜಿ ಆ ಕಿಚನ್ ದಾಯಿ ಬೈದಿನಿ ಪಂಡ ಏನ ಪೂರ ಬೇಲೆ ಆಯ್ತಾನೆ. ಆ್ಯಂಡ್ ಫಾರ್ ಯೋರ್ ಕೈಂಡ್ ಇನ್ಫಾರ್ಮೇಷನ್ ಇನ್ನಿದಾಲೆ ಅನ್ ಪರೋಟ ಚಪಾತಿ ತಿನ್ನೋದಿಜ್ಜಿ ಮನಸ್ ಮಲ್ತೊಂದುಲ್ಲೆ ದಾದ ಪಂಡ ಎನ್ನುಪ್ಪು ಬಗ್ಗಾದೀತೈತೆ ಅದಕ್ಕೆ ಬಗ್ಗಾದೀತಿನ ಸರಿ ಆತನ ಫುಲ್ ನೀರು ಪೋತುನ ಅಂದು ತೂವರೆಗನ್ ಬೈದೆ. ನನ್ನೆಲ್ಲ ಒಂಜಿ ರಡ್ ಮೂಜಿ ಮಿರ್ಚಿ ಡ್ರಾಪ್ ಬುರೋಂದುಂಡು. ಸೊ ಐಗೋಸ್ಕರ ಒಂತೆ ಕಾಪೆ ನಾನು ಚೌಳಿ ಉಪ್ಪುನ್ಪೆ ಇಂಕ್ ಆ ಬೆಚ್ಚನ ಉಪ್ಪು ಪಾಡೊಂದು ವಾರತಿ ನೆಟ ಕಾಪರೆ ಆತ ಪೂರ ಪೇಷನ್ಸ್ ಇಜ್ಜಿ ಬೊಕ್ಕ ಕ್ಯಾರೆಟ್ ತಿನ್ನೊಂದುಲ್ಲೆ ಬಡ ಒಂದುಂಡು ಐಕೆ 8:30 ಅನಾಗ ಬಡ ಆಪುಣು ಇಂಕ ಓ ಯಾನ್ ಮನಸ್ ಮಲ್ಪುನ ಟೈಮ್ ಆದು ಪೋತುಂಡು ಇಂಕ ಅಂಚ ಬಡ ಆಪುಣು ಕ್ಯಾರೆಟ್ ಹೋಗುತ್ತುನೆ ನಾರ್ಮಲ್ ಕ್ಯಾರೆಟ್ ಬರ್ಪುನತೆ ಅವತ್ತು ಒಂಚೂರು ತೋರದ ಕರೆಕ್ಟ್ ಆರೆಂಜ್ ಕಲರ್ದ ಅವತ್ತು ಒಂದೊಂಜಿ ಚೂರು ರೆಡ್ ಸಪೂರ ಉದ್ದ ಉಪ್ಪುನತ್ತೆ ಅವು ಕ್ಯಾರೆಟ್ ಒಂತೆ ಸ್ವೀಟ್ ಉಪ್ಪು ಎಡ್ಡೆ ಹಾಕೊಂಡು ತಿನ್ನರೆ ಮೇರೇನ ಹಸ್ಬೆಂಡ್ ಕಟ್ ಮಂತ್ ಫ್ರಿಡ್ಜ್ ಹಿಡಿದಿತ್ತೇರಿ ಅನ್ ತಿನ್ನೊಂದುಲ್ಲೆ ಯುನೋ ದೀಪ್ಯಾಕ್ ಉನೇನೆ ತಿನ್ಪೆ ಆಗ್ಬೇಕು ಒನಸುನಾರ ಖುಷಿ ಎಡ್ಡು ಕಾಲ್ ಭಾಗದಾತು ಬಂಜಿ ಕ್ಯಾರೆಟ್ ಹಿಡಿದಿದ್ದೀನಿ ಕನ್ಸಿಗೆ ಆಕ್ಚುಲಿ ಲೈಟಾಗಿ ಫೀವರ್ ಬರೋದು ತೆಮ್ಮ ಉಂಡು ದಾಯಗನ್ ಪಂಡ ಮಸ್ತ್ ಮೇರೆ ಗ್ರೇಪ್ಸ್ ಕನ್ನದಿತ್ತೇರು ಗ್ರೇಪ್ಸ್ ವಾಟರ್ ಮೆಲನ್ ಪೂರ ಮಸ್ತ್ ಇತ್ತಡು ಅವೇನು ಸರಿ ತಿಂತೆ ನಾನೆಲ್ಲ ಸರಿ ತಿಂತೆ ಎಂಕದಲ್ಲ ಇಜ್ಜಿ ಮಾತ್ರ ಆಯ್ದು ತೆಮ್ಮ ಶೀತ ಸ್ಟಾರ್ಟ್ ಆಗ್ತದೆ ಫೀವರ್ ಇಜ್ಜಿ ಬಟ್ ಇತ್ತೆ ಒಂಚೂರು ಲೈಟ್ ಅದು ಫೀವರ್ದ ಸಿರಾಪ್ಲ ಕೊರಿಯೆ ಕಾಫ್ ಸಿರಾಪ್ಲ ಕೊರಿಯೆ ಮೇ ಬಿ ಎಲ್ಲೆದೊಲ ಹಿಲ್ ಬಿ ಆಲ್ ರೈಟ್ ಎಲ್ಲೇ ಇಜ್ಜಿನ ಎಲ್ಲೆಂಜಿದೊಲೆ ತೆಮ್ಮ ಬತ್ತನವರ ಬೇಗ ಬಿಟ್ಪುಜತೆ ದ್ಯಾಟ್ಸ್ ದ ಪ್ರಾಬ್ಲಮ್. ಓಹ್ ಹಾಟ್ ಹೀಗೆ ತೋಚು ನಾನು ಕಲೆಗೆ ಫಿಶ್ ಕೈಪರೆ ಉಂಡು ಮಸಾಲ ಪಾಟ್ ದೀತುಡು ಬೊಲಂಜೀರ್ ಮೀನ್ದ ಫ್ರೈ ಮಲ್ಪರೆ ಉಂಡು ಸ್ಲೋಟ್ ದೀದು ಕ್ಯಾಂಪಿ ದಾಯ್ ಕೂತ್ಕೊಳ್ಳುವೆ ದಾಯ್ ಅನ್ಕೊಂಡ ನಾಳೆ ಇಜ್ಜಿ ಟಿವಿ ತೂಪು ನಂಚಿನ ವಿಷಯ ಬಿಗ್ ಬಾಸ್ ಮುಗಿಬೋಕ ತಾಲ ಇಂಟ್ರೆಸ್ಟ್ ಇಜ್ಜಿ ಬಿಗ್ ಬಾಸ್ ಇತ್ತಂಡ ಮಹಾಭಾರತ ತೂವೊಂದು ಲ್ಯಾನ್ ಬಟ್ 2 days ಹಿಡ್ದಿಂಚ ಅವಳ ತೂವರೆ ಪುರ್ಸೊತೆ ಇಜ್ಜಿ ಇಂಕ್ ಇನಿ 3rd day ಮುರಾಣಿ ಕೋಡೆ ತೂತುಜಿ ಮುರಾಣಿ ತೂತುಜಿ ಇನ್ನಿಲ್ಲ ತೂತುಜಿ ಇನಿ ಇತ್ತೆ ಪಂಡ ನನ್ನ ಈಗ ಅಟಿಲ್ದಾತ್ ಸಾರಿ ಕಿಚನ್ದ ಗಡಿ ಬಿಡಿ ರಾತ್ರಿದ ಗಡಿ ಬಿಡಿ ಟೆಂಗ್ ಮಹಾಭಾರತ ತೂ ಇಲ್ಲೇ ಕಾಪುಜಿ ಅದಾಗ ಸ್ಟಾಪ್ ಮಲ್ಪುನ್ಗೆ ಕಿಚನ್ಗೆ ಬರ್ಪುನ್ಗೆ ಕಿಚನ್ದ ಪೂರ ನುಪ್ಪು ಬಳಸುನು ದೆಕ್ಕು ನಾವು ಪೂರ ಅವು ಐತ ನಡು ಟೆಂಕ್ ತೂವರೆ ಇಂಟ್ರೆಸ್ಟ್ ಆಪುಜಿ ತುಂಬ ಕಂಟಿನ್ಯೂಸ್ ಆಗಿ ತೂವೋಡು. ಸೊ ಇಂಕ 2 ದಿನದಿಂಚಿ ಇನ್ನಿಲ್ಲ ಸೇರಿದು 3 ದಿನದಿಂಚಿ ಸೀರಿಯಲ್ ಮಹಾಭಾರತ ಸೀರಿಯಲ್ ನೋಡೋದಕ್ಕೆ ಟೈಮೇ ಸಿಕ್ಕಿಲ್ಲ ಆಯ್ತಾ. ಈಗ ನಾನು ಪ್ಯಾನ್ ತರ್ತೀನಿ ಓಕೆ ಆ ಮೀನ್ ಕೈ ಫ್ಯಾನ್ ಬುನ್ನ ನನ್ನೆಲ್ಲ ನಿಕಲ್ಡೆ ಕಂಟಿನ್ಯೂಸ್ ಆಗಿ ಪಾತಿರಂದು ಫೆಬೋಕ 10 minutes ಜಾಸ್ತಿ ಅಂಡೆ ಇಂಕ ಐದು ಉದ್ದ ವಿಡಿಯೋ ಕೊನಾರೆ ಇಂಕ ಅದು ಇಷ್ಟ ಐಜಿ ಐಗೋಸ್ಕರ ಸದ್ಯಗಿತ್ತೆ ಮೀನ್ ಕೈ ಪರೆ ದೀಪೆ ಕಿಚನ್ದ ಈ ವಿಡಿಯೋನ ಏನು ಮಲ್ಪುಗ ಸಂಡೇ ಬಯ್ಯ ಅನಾಗ ಎಂಕುಲ್ ಬೈದಿನಿ ತಣ್ಣೀರ್ ಬಾವಿಗ್ ದಾಯ ಬೈದ ಅಂದು ನಿಕಲೆಗೆ ಆಲ್ರೆಡಿ ಟೈಟಲ್ ತೂದು ಗೊತ್ತಾತಂಡು ಬಟ್ ನಿಕುಲ್ ತೂವೋಡೆ ಪನ್ಪು ನಂಚಿನ ಒಂಜಿ ವಿಷಯದಾದ ಪಂಡ ಈ ಟ್ರಾಫಿಕ್ ಬ್ಲಾಕ್ ಏತ್ ಬ್ಲಾಕ್ ಇತ್ತನ್ ಪಂಡ ಇಡೆ ಬೈದಿ ನಕಲೆಗೆ ಗೊತ್ತುಪ್ಪು ಏತೋ ಜನ ಬ್ಲಾಕನ್ ಸಹಿಸೊನ್ನರೆ ಅವಂದೆ ಈ ಬ್ಲಾಕ್ಲ ಬೊಚ್ಚಿ ಗಾಳಿಪಟ ಉತ್ಸವಲ ಬೊಚ್ಚಿ ಎಂದು ತೂಯ್ ಲೆಕ್ಕನೆ ಸೀದಾ ರಿವರ್ಸ್ ಪೋಂದಿತ್ತೇರು ಬಟ್ ಎಂಕುಲ್ ಮಾತ್ರ ಟೆನಿಕೋಸ್ ಬ್ಲಾಕನ್ ಬಿಡ್ದು ಕೊರ್ಜಾ ಬ್ಲಾಕನ್ ಕ್ರಾಸ್ ಆದು ಕಾರನ್ ಪಾರ್ಕ್ ಮಲ್ತದು ಗಾಳಿಪಟ ಉತ್ಸವ ತೂಯ ತಣ್ಣೀರ್ ಬಾವಿ ಬೀಚಿಡು ಅಂತಾರಾಷ್ಟ್ರೀಯ ಗಾಳಿಪಟ ಉತ್ಸವ ಇತ್ತಂಡು February 10th ಬೊಕ್ಕ February 11th ಅಂಡ್ ಐ ಆಮ್ ಸೋ ಸಾರಿ ನಿಕುಲ್ ಈ ವಿಡಿಯೋ ತೂನಾಗ ಗಾಳಿಪಟ ಉತ್ಸವ ಮುಗಿದುಪ್ಪುಂಡು. ಈ ಗಾಳಿಪಟ ಉತ್ಸವಡು ಟಿ ಮಂಗಳೂರ್ದ ವಿಶೇಷ ಗಾಳಿಪಟವಾಯಿನ ಕಥಕ್ಕಳಿ ಯಕ್ಷ ಗಜೇಂದ್ರ ಭೂತಕೋಲ ಗರುಡ ಪುಷ್ಪಕ ವಿಮಾನದಂಚಿನ ಕಲಾತ್ಮಕ ಗಾಳಿಪಟಲು ಇತ್ತ ಅವೇನ್ ಪೂರ ನಿಕುಲ್ ಇತ್ತೆ ಈ ವಿಡಿಯೋ ತೂಪರು ಬಟ್ ವಿಡಿಯೋ ತೂವೊಂದು ಪುಲೆ ಆತೆ. ಈ ಸರ್ತಿ ಉತ್ಸವಡು ಎಡ್ಮ ದೇಶ 13 ಮಂದಿ ಪ್ರತಿನಿಧಿಗಳು ಭಾಗವಹಿಸಾದಿರು. ಈ ಅಂತಾರಾಷ್ಟ್ರೀಯ ಗಾಳಿಪಟ ಉತ್ಸವಡು ಮಲೇಷ್ಯಾ ಇಂಡೋನೇಷ್ಯಾ ಗ್ರೀಸ್ ಸ್ವೀಡನ್ ಉಕ್ರೇನ್ ಥೈಲ್ಯಾಂಡ್ ವಿಯೆಟ್ನಾಂ ಇಸ್ಟೋನಿಯಾ ದೇಶದ 13 ಮಂದಿ ಪ್ರತಿನಿಧಿಗಳು ಭಾಗವಹಿಸಾದಿರು. ಅಂಚೆನೆ ಭಾರತದ ಮಹಾರಾಷ್ಟ್ರ ಗುಜರಾತ್ ತೆಲಂಗಾಣ ಬೊಕ್ಕ ಕೇರಳದ 20 ಮಂದಿ ಪ್ರತಿನಿಧಿಗಳು ಭಾಗವಹಿಸಾದಿರು. ಅಂತಾರಾಷ್ಟ್ರೀಯ ಮಟ್ಟದ ಖ್ಯಾತಿ ಪಡೆದಿನ ಟಿ ಮಂಗಳೂರು ವತಿರ್ದು 3 ವರ್ಷದ ಬೊಕ್ಕ ಅಂತಾರಾಷ್ಟ್ರೀಯ ಗಾಳಿಪಟ ಉತ್ಸವ ಆಯೋಜಿಸಾದಿರು. ಒಂಜೇ ಆಕಾಶ ಒಂಜೇ ಭೂಮಿ ಒಂಜೇ ಕುಟುಂಬ ಪನ್ಪುನ ವಾಕ್ಯಡ್ದು ಸಾಮರಸ್ಯ ಏಕತಾ ಭಾವನೆಲೆಡ್ದು ಈ ಉತ್ಸವ ಆಯೋಜನೆ ಮಲ್ದಿರು. ಏರ್ ಮಾತ ಬೈದಿತ್ತರು ಗಾಳಿಪಟ
ಗಾಳಿಪಟ ಉತ್ಸವಗ್ ಪನ್ಲೆ ಎಂಕ್ ಕಮೆಂಟ್ ಮಲ್ತದು ಏರ್ ಮಾತ ಬೈದು ಜರು ಎನ್ನ ವಿಡಿಯೋಡು ವಾವ ನಮೂನಿದ ಗಾಳಿಪಟ ಲೀತಾ ಗೊತ್ತುಂಡೆ ಸೊ ಜಸ್ಟ್ ಕೀಪ್ ವಾಚಿಂಗ್. Guys, how's it? Come on, eat the out jumper. Man, join the world. Yes, thank you. Once again, welcome to ONGC Abapia International Kite Festival. Season 7 को भाई बचना माता. चुनवे रेगुलर पुडर अमुकर स्वागत है नमन तो दिल्ला. ಅವು ಎರಡು ಜನರು ಯಾವೊಂದಿಲ್ಲ ಇರಲ್ಪ ವೇಟ್ ಬಾಬು Who's that? ಹಲ್ಕ್ ಹಲ್ಕ್ Yeah, I know. Ada cheetah. How did 10? Tom and Jerry fish. It's like lighting. Spider-Man. Oh, and lighting. ಯಾನೆ ಕೊಡೊಂಜಿ ಬರ್ಡ್ ರಾವೊಂದಿತ್ತಿನ ತೂಯೆ ಅವಳು ಇತ್ತೆ ತೋಜು ಅವಳು ಉಂಡು ಡಿಯರ್ ಓಲ I like Hard rock. That means you come to policeman. Policeman is cute, man. Chappy.
See the cock. Hey, two cocks. See the fish. ಒಂಜಿ ನಿಮಿಷ ಡಿಯರ್ ಎನ್ಕೋ ರಿಸೂಮ್ ಅಂತಿದೆ Perfect for power kite. Power kites. Yay, that is one ದಾದ ಬಲೆ plus for Mangalore. ಎಸ್ ಐದು ತೂಲಿಗೆ ಐಟು ಒಟ್ಟು ಉಂಡು ಚೀತೆಗೆ ಐತೊಲೆ ಕೋಪಿಗೆ ಬೊಕ ಐತ ಕಾರ್ದೇರ್ದು ಡಿಯರ್ ಅವು ಅಲ್ಪ ಇತ್ತುಣತೆ ಅಲ್ಲಿ ಮೂರು ಬರ್ತೀನಿ Make you a better person for sure. More money if you start flying kites. So I definitely recommend you if you want to explore more advanced kites, ಟಿಆರ್ zero wing kites, different variations and many flowers. So yeah, if you want to learn more, of course you can follow me on YouTube. Go Kiting GR is my YouTube channel. If you type it, so one word, Go Kiting GR. Go kiting GR. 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 Yes, that is his YouTube channel and you can even follow him over there. And thank you Costa from Greece and a big round of applause for Costa from Greece. Woo! Congratulations, brother. Yes, thank you so much. ಆಲೆ ಎನ್ನ ಒಂಜಿ ಫೇವ್ರೇಟ್ ಉಂಡುಗೆ ಅವಳು ತೂಲಗೆ ಟೆಡ್ಡಿ ಅತ್ತು ತೂಲ ಎನ್ನ ಫೇವ್ರೇಟ್ ಅತ್ತಿ ಅಂತ ಉಂಡು ಅವೇನ್ ಬಲ್ಪುವೆ ಅವಳು ಚೆಂಡು ಅಂದು ನರಕ್ ಅವೆಲ್ಲ ಮತ್ತದೇರು ಶಿ ಅವಿಂದ ಬಲ್ದಿ ಪಲ್ಲಿ ಯಬೇ ಮತ್ತೆ
ದಾದಾನ ಅಪ್ಪ ಅಂತೇಳಿ ರಾಯ್ಲೆಕ್ಕ ತೋಜೊಂದುಂಡು ಎಲೆಲಿಯ ಕೈಟ್ಸ್. ಇನ್ನಿತ ವಿಡಿಯೋ ಇದೆ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ವಿಡಿಯೋ ಇಷ್ಟ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಪಿರತಿಕ್ಕು ಆಯ್ನಾತ್ ಬೇಗ ಬೊಕ್ಕೊಂಜಿ ಪುಸುತಾಯಿನ ವಿಡಿಯೋ. ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್. ಬಾಯ್.